ಹಾಯ್. ಬೊಕ ಮಾತೆರ್ಲ ದಾದ ಮಲ್ತೊಂದುಲ್ಲೆರ್? ಕಾಂಡೆ ದಾದ ತಿಂಡಿ ಮಲ್ದರ್? ಬೊಕ್ಕ ಕಜಿಪು ದಾದ ಮಲ್ದರ್? ಮಾತೆರ್ಲ ಆರೋಗ್ಯವಾದುಲ್ಲೆರ? ಯಾನ್ ಹುಷಾರುಲ್ಲೆ. ಬೊಕ್ಕ ಯಾನ್ ಕಾಂಡೆ ಕೆಂಬುಡೆಲ ತೌತೆಲ ಕಜಿಪು ಮಲ್ತುದೆ. ಬೊಕ್ಕ ಅವೇ ಕೋಡೆ ಅಂಚ ಪಂಡಿಜ್ಜಿ, ದಾಯೆ ಪನ್ನಗ ಒರಿಯೆರೆಗ್ ಆಪುಜತೆ ಪಣ್ಯ. ಈರ್ನ ದಿನಾಲ ಅವ್ವೆ ಕತೆ ಪನ್ಪೆರ್. ಅಣ್ಣನ ಮಗಲ್ ಪಂಡೊಲತೆ ಕೋಡೆ ಅಂಚ ಯಾನ್ ಸುರುಟೆ ಪಂತಿ, ಎನ್ನ ಕತೆ ನಿಕ್ಲ್ಡ ಪನ್ಪೆಂದ್, ಎನ್ನ ಕತೆ ನಿಕ್ಲ್ನ ಜೊತೆ ಅಂದ್. ಅಂಚ ಎನ್ನ ಕತೆನ್ ಪನರೆಗೋಸ್ಕರನೇ ಯಾನ್ ಬರ್ಪಿನ ದಿನೋಲ. ಬೊಕ್ಕ ಇನಿ ಒಂಜಿ ದೋಸೆ ತೋಜ್ಪಾಗನ್ ತೂನಾಗ ಒಂಜಿ ಉತ್ತಪ್ಪದ ಲೆಕ್ಕ ಉಂಡು. ಆ ದೋಸೆನ್ ತೋಜಪ್ಪಗನ್. ಬೊಕ್ಕ ಅಲೆಗ್ ಮಗಲೆಗ್ ಕೋಡೆ ಕಮೆಂಟ್ ಮಲ್ದಿನ ಮುರಾಣಿ ಮಲ್ದೆ ಅಕ್ಲ್ನ ಪೂರ ಪುದರ್ ಪಂತೊಲು. ಐಡ್ದ್ ಬೊಕ್ಕಲ ಸುಮಾರು ಜನ ಮಲ್ದೆರ್. ಅಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ಏರ್ ವೀಡಿಯೋ ತೂತೆರ್ ಅಕ್ಲೆಗ್ ಮಾತ ಸೊಲ್ಮೆಲು. ಅಂಚನೆ ಕಮೆಂಟ್ ಮಲ್ದಿನಕ್ಲೆಗ್ ಕಮೆಂಟ್ ಮಲ್ತುಂಡಲ ಮಸ್ತ್ ಖುಷಿ ಆಪುಂಡತೆ. ಯಾನ್ ಪಂತೆತ್ತ, ಎಂಕ್ ಕ್ಯಾಶ್ ಕೊರ್ನೆ ಆತೆ ಖುಷಿ ಆಪುಂಡುಂದು. ಅಂಚ ಕಮೆಂಟ್ ಮಲ್ದಿನಕ್ಲೆಲ ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ವೀಡಿಯೋ ತೂವೊಂತಿನಕ್ಲೆ ಮಾತೆರೆಗ್ ಸೊಲ್ಮೆಲು. ಇಂಚನೆ ನಡ್ದಲೆ ಹೆಚ್ಚ ಸಪೋರ್ಟ್ ಮಲ್ಪೊಡು ನಿಕುಲು. ಮಾತೆರೆ ಲಿಂಕ್ ಕಡಪುಡ್ದು ಹೆಚ್ಚು ಹೆಚ್ಚು ವ್ಯೂಸ್ ಆಪಿನಲ್ಕ ನಿಕಲ್ನ ಕೈಟೆ ಇಪ್ಪುನು. ಬೊಕ್ಕ ಅಂಚನೆ ದೋಸೆ ತೂಕನೆ. ಉಂದು ದೋಸೆ ದಾದ ಪಂಡ ಒಂಜಿ ಆರೋಗ್ಯದ ದೋಸೆ ಅಂದ್ ಪನೊಲಿ. ನೆಕ್ಕ್ ಅರಿತ ಪೊಡಿಲ ರಾಗಿದ ಪೊಡಿಲ ಪಾಡಿಯೆ. ಬೊಕ್ಕ ಒಂಜಿ ತುಂಡು ಶುಂಠಿ, ಬೊಕ್ಕ ಒಂಜಿ ರುಚಿಕ್ ತಕ್ಕ ಪಂಡ ಚೂರು ರುಚಿಕ್ ತಕ್ಕ ಉಪ್ಪು, ಬೊಕ್ಕ ಖಾರೋ ತಕ್ಕ ಕಾಯಿ ಮುಂಚಿ ಪಾಡ್ಲೆ. ಯಾನೊಂಜಿ 4 ಕಾಯಿ ಮುಂಚಿ ಪಾಡ್ದೆ. ಬೊಕ್ಕ ಒಂಜಿ ತುಂಡು ಬೀಟ್ರೋಟ್ ಪಾಡ್ದೆ. ಬೊಕ್ಕ ಒಂಜಿ ತುಂಡು ಕ್ಯಾರೆಟ್, ಬೊಕ್ಕ ಐಕ್ ಶುಂಠಿ ಒಂಜಿ ತುಂಡು ಪಾಡಿಯೆ. ಅವು ನಂಕ್ ಡೈಜೆಷನ್ ಪೂರ ಬಾರಿ ಎಡ್ಡೆ ಆಪುಂಡು, ಪಂಡ ಜೀರ್ಣ ಆವರೆಗ್ ಎಡ್ಡೆ ಆಪುಂಡು. ಐಕೋಸ್ಕರ ಪಾಡ್ದೆ. ಬೊಕ್ಕ ಟೊಮೆಟ ಉಂದೆನ್ ಮಾತ ಉಂಡತೆ, ಉಂದೆನ್ ಮಿಕ್ಸಿಡ್ ಪಾಡ್ದ್ ನಮ ಒಂಜಿ ಒಂತೆ ಸಣ್ಣ ಮಲ್ಪೊಡು. ಮಸ್ತ್ ಸಣ್ಣ ಅತ್ತ್, ಒಂತೆ ತರಿ ತರಿ ಮಲ್ಪೊಡು. ಒಂಜಿ ರಡ್ಡ್ ಮೂಜಿ ಸರ್ತಿ ಗಿರ್ರ ಪನ್ನಗ ಸರಿ ಆಪುಂಡು. ಅಲ್ತ್ ಬೊಕ್ಕ ನೀರುಳ್ಳಿ, ಬೊಕ್ಕ ಯಾನ್ ಒಂಜಿ ತುಂಡು ಕ್ಯಾಪ್ಸಿ ಪಾಡ್ದೆ. ಇತ್ತುಂಡ ಪಾಡ್ಲೆ, ಇಜ್ಜಿಡ ಮರ್ಲಿಜ್ಜಿ. ಅವೆನ್ ಪಾಡ್ದ್ ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ಮಿಕ್ಸ್ ಮಲ್ತುದು ಅವೆನ್ ನಮ ಯಾನ್ ಮಲ್ಪುನಗ ತೋಜಾಯಿಜಿ. ನಿಕಲ್ಡ ಪಂತೆತ ಡ್ರೈ ಫ್ರೂಟ್ ಪೂರ್ತುಂಡು ಅಂಚಾದ್ ತೋಜಾದಿಜಿ. ಅವೆನ್ ನಮ ಸಣ್ಣ ದಪ್ಪ ಕಲತುದು ಒಂಜಿ ಸೌಟುಡೆ ಇಂಚ ಪಾಡ್ದು ಚಟ್ಟೆ ಮಲ್ತುಂಡಾಂಡ್. ಬೊಕ್ಕ ಎಲ್ಯ ಸೂಟು ನಮ ನಿಧಾನಗ್ ಬೇಯ್ಯೊಡವು. ನಿಧಾನಗ್ ಬೇಯ್ತುದು ಲಾಯ್ಕ್ ಕಾಯಿಂಡ, ನಿಧಾನೊಡು ಕಾಯಿಂಡ ಬಾರಿ ಶೋಕು ಆಪುಂಡು, ಬಾರಿ ಟೇಸ್ಟ್ ಉಂಡು. ಒರ ಮಲ್ತ್ ತೂಲೆ. ಬೊಕ್ಕ ದಿನೋಲ ಯಾನ್ ಬೇತೆ ಬೇತೆ ಪನೊಲಿ, ಪನ್ಪಿನಕತ್. ಆಂಡ ಐಕೆಲ ಒಂಜಿ ನಂಕ್ ಟೈಮ್ ಬೋಡು, ನಿಕುಲು ಕೇನೊಡು. ನಿಕುಲು ಕೇಂಡ ಎಂಕ್ ಪನರ ಗೊತ್ತಾಪುಂಡು. ನಿಕುಲು ಒಯ್ತ ಬಗ್ಗೆ ನಿಕ್ಲೆ ಬೋಡು, ಅವೆನ್ ನಿಕುಲು ಕೇಂಡರಡ ಯಾನ್ ಪನ್ಪೆ. ದಾದ ಐಕ್ ಐತ ಬಗ್ಗೆ ಯಾನ್ ಪನ್ಪೆ. ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಆಪುಂಡ ನಿಕ್ಲೆಗ್? ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ, ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಹೆಚ್ಚು ಎಡ್ಡೆ ವೀಡಿಯೋನ್ ಪಾಡ್ರೆ ಇಷ್ಟ ಇಷ್ಟ ಉಂಡು ಎಂಕ್, ಪಾಡುವೆ. ಬೊಕ್ಕ ಉಂದು ಮಾತ ದೃಶ್ಯೊಲು ಯಾನ್ ನಿಕ್ಲೆಗ್ ಒವು ತೋಜ್ಪದೆ ಪಂಡ, ಒಂಜಿ ಸರ್ತಿ ಮದ್ಮೆಗ್ ಪೋತಿನಲ್ಪ ಎನ್ನಜ್ಜೈಟ್. ಪಂಡ ಯಾನ್ ಪೋತೆ, ವೀಡಿಯೋ ಮಲ್ದಿನಿ ಯಾನೆ, ಎನ್ನ ದೆತುದಿಜಿ. ಬೊಕ್ಕ ಉಂದೊಂಜಿ ದೇವಸ್ಥಾನದ ದೃಶ್ಯನ್ ನಿಕ್ಲೆಗ್ ಪಾಡ್ದೆ. ಪನ್ನಗ ಒಂದು ಎಂಕ್ ನಿಕ್ಲೆಗ್ ಇತ್ತೆ ನೆತ್ತ ಸ್ಟೋರಿನ ಪನರ ಎಂಕ್ ಟೈಮ್ ಉಂದು ಬೋಡಾಪುಂಡತ, ಐಕೋಸ್ಕರ. ಬೊಕ್ಕ ಉಂದು ನಿಕ್ಲೆಗ್ ವೀಡಿಯೋ ತೋಜ್ಪದೆ ದುಂಬೊರ. ಅಂಚಾದ್ ನೆಕ್ ಸೌಂಡ್ ಮಾತ ದಾಲ ಕೊರ್ತುಜಿ. ಬೊಕ್ಕ ಎಡ್ಡೆ ಎಡ್ಡೆ ವೀಡಿಯೋ ಮಲ್ಪುವೆ ನನ. ಪಂಡ ಎಂಕೊಂತೆ ಕಾಸ್ದ ಅವಶ್ಯಕತೆ ಉಂಡು. ಪನ್ನಗ ನಂಕ್ ಇತ್ತೆ ಟಾರ್ಗೆಟ್ ರೀಚ್ ಆತುಜತೆ. ಟಾರ್ಗೆಟ್ ರೀಚ್ ಆವೊಡು, ಬೊಕ್ಕ $100 ಆವೊಡು. ಬೊಕ್ಕ ಎನ್ನ ಕೈಕ್ ಕಾಸು ಬರೊಡು. ಕಾಸು ಬತ್ತಿನಡು ಬೊಕ್ಕ ನಮ ಬೇತೆ ಬೇತೆ ವೀಡಿಯೋ ಪೋದು ಮಲ್ಪೊಲಿ. ಅಂಚ ಅಪಗ ಯಾನ್ ಟ್ರೈ ಮಲ್ಪುವೆ. ಐಡ್ ದುಂಬುಲ ಎಡ್ಡೆ ಎಡ್ಡೆ ವೀಡಿಯೋ ಪಾಡುವೆ ಯಾನ್. ಬೊಕ್ಕ ಎಂಚಿನ ವಿಷಯ ಪನೊಡು ಐತ ಬಗ್ಗೆ ಪನರೆಗೋಸ್ಕರ ನಿಕುಲು ಕೇನ್ಲೆ ನಿಕ್ಲೆ ಒವು ಬೋಡು, ಒಯ್ತ ಬಗ್ಗೆ ಬೋಡು ನಿಕುಲು ಕೇನ್ಲೆ ಕಮೆಂಟ್ಡ್, ಯಾನ್ ತೆರಿಪಾವೆ. ಬೊಕ್ಕ ನನ ಎಲ್ಲೆ ಇಲ್ಲಡೆ ಒಂಚೂರು ಬೇಲೆ ಉಂಡು, ಅಂಚಾದ್ ಎಲ್ಲೆ ಕೆಲಸ ಪೋಪುಜಿ ಯಾನ್. ಅಂಚ ಎಲ್ಲೆ ಒಂಚೂರು ಇಲ್ಲಡೆ ಎಂಚಿನ ಮಲ್ಪರ ಆಪುಂಡು ತೂಕ. ಬೊಕ್ಕ ಎಲ್ಲಂಜಿ ಶುಕ್ರಾರ ನಮ್ಮ ಇಲ್ಲಡ್ ಪೂಜೆ ಉಂಡು ವರ್ಷದ. ಪನ್ನಗ ವರ್ಷಲ ನಂಗೆ ನಮ್ಮ ಇಲ್ಲಡ್ ರಡ್ಡ್ ದಿನ ಪೂಜೆ ಇಪ್ಪುಂಡು. ಪನ್ನಗ ಒಂಜಿ ದಿನ ದೇವೆರ್ ದೀಪಿನಿ, ಬೊಕ್ಕ ಮನದಾನಿ ವಿಸರ್ಜನೆ. ಎಂಕ್ಲೆ ಈ ಸರ್ತಿ ಶುಕ್ರಾರ ಬತ್ತುಂಡು. ಶುಕ್ರಾರ ಪೂಜೆ ಬಯ್ಯಡು ಪೂಜೆ ಸ್ಟಾರ್ಟ್ ಆಂಡ ಮನದಾನಿ ಶನಿವಾರದಾನಿ ಮಧ್ಯಾಹ್ನ ವಿಸರ್ಜನೆ ಆಪುಂಡು. ಅಂಚ ರಡ್ಡ್ ದಿನ ಅವು ಆಪುಂಡು. ಬೊಕ್ಕ ಮರುದಿನಲ ಒಂಜಿ ದಿನ ಮನದಾನಿಲ ನಂಗೆ ಒಂಜಿ ದಿನತ್ತ ಬೇಲೆ ಉಪ್ಪುಂಡು ಎಲ್ಲಾಡು. ಅಂಚ ಮಾತ ಒಂಜಿ ಕೆಲಸ ಒಂಜಿ 4 ದಿನ ರಜೆ ಪಾಡಿಯೆ ಪಾಡ್ದು ಬತ್ತೆ. ಅಂಚ ಐತಾರ ನಿಕ್ಲೆಗ್ ಒಂದು ಒಂತೆ ಪನ್ನಗ ಫ್ಯಾಮಿಲಿದಕ್ಲೆನ್ ತೋಜ್ಪಾವರ ಆಂಡ ಒಂತೆ ಎಂಕ್ ಟೈಮ್ ಇತ್ತುಂಡ ಮಾತ ಒಂಜಿ ಅಕ್ಲೆಲ ತೋಜಾಗ. ಅಂಚ ನಿಕ್ಲೆಗ್ ಇಷ್ಟ ಆಂಡ್ ಪಂತಾರೆ ಮುರಾಣಿ ಫ್ಯಾಮಿಲಿ ಇಷ್ಟ ಆಂಡ್. ಅಂಚ ಉಂದು ಮುರಾಣಿ ತೂಲೆ ಉಪನಯನದ ಅವ್ಲು ದೆತ್ತ್ದಿನ ಅಂಚಿನ ಫೋಟ ನಿಕ್ಲೆಗ್ ಯಾನ್ ತೋಜಾವೊಂದಿಪ್ಪುನು. ಎನ್ನ ಕತೆ ನಿಕ್ಲೆನ ಜೊತೆ ಇನ್ನಿತ ಕತೆ ಇಡೆ ಮುಗಿಪುವೆ, ಎಲ್ಲೆ ಬರ್ಪೆ, ಬಾಯ್.